ಮಾತೆರೆಗ್ಲಾ. Welcome back to my channel. ಮಾತ ಎಂಚ ಉಲ್ಲರ್? ಸೌಖ್ಯತೆ? ಯಾನ್ಲ ಹುಷಾರುಲ್ಲ. ಇತ್ತೆ ಗಂಟೆ 10 ಆಂಡ್. ಎನ್ನ ಬಾಲೆ ನನ ಲಕ್ಕುದಿಜಿ. ಐಕ್ ನನಲ ಕಾಂಡೆ ಆತುಜಿ. ರಾತ್ರಿ ಇಡೀ ಲಕ್ಕುನು. ದಾದ ಪಂಡ ನಡೆ ಮಸ್ತ್ ಸೆಕೆ, ಜಪ್ಪರೆಗ್ ಪೂರ ಆಪುಜಿ. ಕರೆಕ್ಟ್ ನಿದ್ರೆಲ ಬರ್ಪುಜಿ, ಸೆಕೆತೆ. ಅಂಚ ಆಯೆ ಲಕ್ಕುವೆ ಬೇಗ. ಉಂದು ನೈಟ್ ಲಕ್ಕುದು ಎಂಕಲೆಲ್ಲ ಜಪ್ಪರೆ ಬುಡ್ಪುಜಿ. ತೊರ್ಪುನು, ಪಾತೆರುನು, ಬೊಕ ಕೂಜಲ್ ಒಯ್ಪುನು, ಅಂಚ ಪೂರ ಮಲ್ತುದು ಬೊಕ್ಕ ಒಂಜಿ ಆಜಿ 6 ಗಂಟೆ ಒಂಜಿ ಅಜರ ತಂಚಿ ಜೆತ್ತಿನ ತೋಜೊಡಾಯ್ತು. ಜೈದಿನಾಯ ಗಟ್ಟಿ ನಿದ್ರೆ. ಅಂಚನೆ ಜೈದಿತ್ತೆ ಲಾಯ್ಕ್ ಮಲ್ತುದು. ಅಂಚ ಎನ್ನ ಬೇಲೆ ಒಂಜಿಲ ಆತುಜಿ. ನಾನು ಇತ್ತೆ ಮಲ್ಪೊಡು ಮಾತ ಬೇಲೆ. ಅಂಚ ಒಂಚೂರು ನಿಗಲ್ಡ ಪಾತೆರ್ಗ ವೀಡಿಯೋಸ್ ಮಲ್ಪುಗ ಪಂದ್ ಒಂಚೂರು ಮಲ್ತೀನಿ. ಬೊಕ್ಕ ಆಯೆ ಲಕ್ಕುವೆತೆ, ಆಯನ್ ತೂಪಿನನೇ ಒಂಜಿ ಬೇಲೆ ಆಪುಂಡು ಬೊಕ. ಅಂಚ ನಾನು ಇತ್ತೆ ಲಕ್ಕ್ದ್ ಆಯ್ಗ್ ತಿಂಡ್ರೆ ಪೂರ ಮಲ್ಪೊಡು. ಯಾನ್ ಆಯ್ ಬೇಗ ಲಕ್ಕೆಡ ಆಯ್ಗ್ ನಾರ್ಮಲ್ ತಿಂಡ್ರೆ ಕೊರ್ಪೆ. ಬೊಕ್ಕ ನಮ್ಮ ಇಲ್ಲಡ್ ಮಲ್ತಿನ ಬೊಕ್ಕ ಒಂಚೂರು ಒಂಜಿ ಜೆತ್ತೆಡ. ಆಯ್ ಕೆಲವರ ಬೇಗ ಲಕ್ದಿತ್ತೆಡ ಜಪ್ಪುವೆತೆ. ಒಂಜಿ ಪತ್ತೊಂಜರ ಗಂಟೆ ದಂಚಿ ಕೂಡ ಜಪ್ಪುವೆ. ಅದಗ ಆಯ್ಗ್ ಒಂಚೂರು ರಾಗಿ ಮಲ್ತ್ ಕೊರೊಂದಿತ್ತೆ. ಇತ್ತೆ ಅಂಚತ್, ಇತ್ತೆ ಲಕ್ನಗನೆ 11 ಗಂಟೆ ಆಪುಂಡು. ಐಕ್ ಯಾನ್ ತಿಂಡ್ರೆ ಇಲ್ಲದ ತಿಂಡ್ರೆ ಕೊರುಂಡ ತಿನ್ಪಿನ ಇಜ್ಜಿ, ಅರ್ಧಂಬರ್ಧ ತಿನ್ಪೆ. ಅದಕ್ಕೋಸ್ಕರ ಇತ್ತೆ ರಾಗಿಯೇ ಮಲ್ತಿದ್ದೀನಿ. ರಾಗಿ ಮಲ್ತುಂಡ ಬಂಜಿ ಒಂಚೂರು ಗಟ್ಟಿ ಆಪುಂಡತೆ, ಅಂಚ. ಐಕಿತ್ತ ನನ ರಾಗಿ ಪೂರ ಕಡೆದು ದೀತ ಲಕಿನ ಆಯ್ಗ್ ನನ ಉಂದು ಮಲ್ತದ ಅವೇನು ಕುಂದಾದ್ ಕೊರು. ರಾಗಿ ಜೋಕ್ಲೆಗ್ ಪೂರ ಎಡ್ಡೆತೆ ಒಂಚೂರು, ಅಂಚ. ಬೊಕ್ಕ ಎನ್ನ ಬಾಲೆ ಪ್ರೀಮೆಚೂರ್ ಬೇಬಿ, 7 ಮಂತ್ ಡೆಲಿವರಿ ಆತೀನಿ ಎಂಕ್. ಅಂಚ ಆಯ್ಗ್ ಒಂಚೂರು ಎಕ್ಸ್ಟ್ರಾ ಕೇರ್, ಎಕ್ಸ್ಟ್ರಾ ತಿನರೆ. ಯಾನ್ ಅವು ನಿಗಲೆಗ್ ಕುಡೊಂದು ಸರಿ ವ್ಲಾಗ್ ಪಾಡ್ವೆ, 7 ಮಂತ್ ಡೆಲಿವರಿ ಎಂಚ ದಾದ ಎಂಚ ಆಯಿನಿ ಪಂದ್. ನನ ಆಯ್ಗಿತ್ತ ನನ ತಿಂಡ್ರೆ ಮಲ್ಪೊಡು. ತಿಂಡ್ರೆ ಪೂರ ಮಲ್ತದು ನಿಗಲೆಗ್ ಯಾನ್ ಬೊಕ್ಕ ಮೀಟ್. ಎನ್ನ ಗಿಡಕ್ಕುಲು ಮಾತ ತೂಲೆ. ಅಲೆ ಒಂದು ಗುಲಾಬಿದ ಗಿಡ ಒಂದಿತ್ತೆ ಕಟ್ ಮಂತದ ಒಂಚೂರು ಚೂರು ಬೈದಣ್ಣು ನೆತ್ತ. ಕೆಲವು ಮರ ಕಟ್ಟುದು ಪೋತಿಲಕ್ಕನೆ ಆಪುಂಡು. ಉಂದು ಜೋಕ್ಲೆಗ್ ಒಂದು ಮರ್ದ್ ಕೊರ್ಪೆರತ್ತೆ, ಪಂಚಪತ್ರದ ಅವು. ಉಂದು ಒಂದು ಸಾಂಬ್ರಳ್ಳಿ, ಶೀತಕ್ ಪೂರ ಎಡ್ಡೆ ಉಂದು. ಜೋಕ್ಲೆಗ್ ಲಾಯ್ಕ್ ಆಪುಂಡು. ಬಾಲೆಗ್ ಶೀತ ಆಂಡ ಯಾನ್ ಅವೇನೆ ಮನ್ಪುನೆ, ಮರ್ದ್ ಕೊರ್ಪಿನ ಇಜ್ಜಿ ಶೀತಕ್. ಉಂದೇನೆ ಬೆಚ್ಚ ಮಲ್ತುದು ಪಾಡುನು. ಉಂದು ಲವ್ವೆ. ಉಂತಲೆ ಪುದೀನ, ಪುದೀನ ತೊಪ್ಪು, ಪುದೀನ ತೊಪ್ಪು, ಉಂದು ಪುದೀನ. ಮೊಲ್ತಲೆ ಬ್ರಹ್ಮ ಕಮಲದ ಗಿಡ ತುಲೆ. ಮೂಲು ಪಸ ಇದೀನಿ ಬ್ರಹ್ಮ ಕಮಲದ ಗಿಡ. ಪೂರ ಎಂಕ್ ಇಷ್ಟ ಗಾರ್ಡನಿಂಗ್ ಪೂರ ಮನ್ಪೆರೆ. ಮುಲ್ಪಂಡ ಜಾಗ ಇಜ್ಜಿ ಮಸ್ತ್. ಉಂದು ಕಾಯಿ ಮುಂಚಿದ ಗಿಡ ನಡ್ತಿನ ಅಡೇಗೆ. ಮುಲ್ಪ ಪೂರ ಒಂದು ಕರೆಕ್ಟ್ ಪ್ಲೇಸ್ ಇಜ್ಜಿ ನಡ್ರೆಗ್, ಜಾಗ ಇಜ್ಜಿ. ಪಂಡ ಒಂದು ಇಡೀ ಜಾಲ್ ಇಂಟರ್ಲಾಕ್ ಅತೆ. ನಮ್ಮ ಒಂಚೂರು ಪ್ಲೇಸ್ ಗಿಡ ನಡ್ರೆ ಕೊಡ್ತೇರು, ದೀತೆರ್ ಅಲ್ಪ. ಐಟ್ ದಾದ ಪಂಡ ಕೆಲವರ ಉಂದು ಪೂರ ಬರ್ಪಿನಿ, ಪಿಜ್ಜಿನ್ ಪೂರ ಬತ್ತದು. ಅಲ್ಪ ನಡಿಂಡ ಪೂರ ಅವೆನ್ ತಿಂದು ಕೆರ್ದ್ ಪಾಡುಂಡು ಗಿಡನ್. ಎಂಕ್ ಗಾರ್ಡನಿಂಗ್ ಮನ್ಪುನ ಪೂರ ಮಸ್ತ್ ಇಷ್ಟ ಎಂಕ್. ಅಂಚ ಜಾಗ ಪೂರ ಇತ್ತುಂಡ ಎಂಕ್ ಗಿಡ ನಡ್ಪಿನ ಬೊಕ ಫ್ರೂಟ್ಸುದ ಅಂಚ ಪೂರ ಎಂಕ್ ಮಸ್ತ್ ಇಷ್ಟ. ಆಂಡ ಮೂಲು ಜಾಗನೇ ಇಜ್ಜಿ ದಾಲ ನಡ್ರೆಗ್. ಲೈಕ್ ಚಟ್ಟಿಡ್ ದೀತಿನಿ. ಅವು ಪುದೀನದ ಉಂಡತೆ. ಪುದೀನ ನಮ ಯೂಸ್ ಮಲ್ಪುವತೆ ಕಂತುದು. ಅವೆನ್ ಜಸ್ಟ್ ಊರ್ದು ಬುಡುಂಡ ಯಾವು, ಅವು ಜೂವದ ಆಪುಂಡು ಅವು. ಅವು ಇಲ್ಲಗ್ ಯಾನ್ ದಾಲ ಇತ್ತೆ ಒಂಚೂರು ದಾಲ ಪಾಡ್ರೆಗಿತ್ತುಂಡ ಯಾನ್ ಅವ್ವೇ ಯೂಸ್ ಮನ್ಪುನು. ಪುದೀನ ಪೂರ ಲಾಯ್ಕ್ ಫ್ರೆಶ್ ಆಪುಂಡು. ಈ ಜ್ಯೂಸ್ ಪೂರ ಮನ್ಪು ನಮ ಲಿಂಬೆ ಜ್ಯೂಸ್ ಮನ್ಪುವತೆ, ಐಕ್ ಒಂಚೂರು ಅವೇನು ಪುದೀನನ್ ಪಾರ್ದು ಬುಡೋಡು. ಅವು ಇರ್ ಫ್ಲೇವರ್ ಏತ್ ಶೋಕ್ ಆಪುಂಡು ಐತ. ಯಾನ್ ಅಂಚನೆ ಮಲ್ಪುನು ಕೆಲವಾರ, ಜೀವಗ್ಲ ಎಡ್ಡೆತೆ ಅಂಚ. ಮೂಲು ಜಾಗ ಮಾತ ಇಜ್ಜಿ ಮಸ್ತ್. ಫುಲ್ ಇಡೀ ಮಲ್ಲ ಜಾಲ್, ಜಾಲ್ ಮಾತ್ರ ಮಲ್ಲ ಉಂಡು. ಆಂಡ ಫುಲ್ ಇಂಟರ್ಲಾಕ್ ಪಾಡ್ದೆರ್. ಚೂರು ಚೂರೆ ಗಿಡ ಉಪ್ಪುನು. ನನ ಬೇತೆ ಮಿನಿ ಉಂದು ಕಂತದು ದಾಲ ಟಬ್, ಉಂದು ಚಟ್ಟಿ ಪೂರ ದಾಲ ಕಂತದು ಐಟ್ ದಾಲ ನಡು ಗಿಡ ತೂವೊಡು ನನ ದಾದ. ಕುಜಲ್ ಪೂರ ಪರ್ಚಿದಾಂಡ್, ಬಾಲೆಗ್ ತಿಂಡ್ರೆಲ ಕೊರ್ದಾಂಡ್. ಕಲ್ಕೊಂದುಲ್ಲೆಲ್ ಉಲೈಡ್ ಬುಲ್ಪುನು ತುಲೆ. ಇದು ತುಲೆ ಏನು. ಬುಲ್ಪೆಲೆ ಬುಲ್ಪೆಲೆ ಮಲ್ಲ. ನನ ಮೀಪ ಓಡಾಯನ್ ಮೀಪಾದು ಬೊಕ್ಕ ಜಪ್ಪುಜೆ ಎಕಡ ಲಕ್ಕಿನತಿ ಇತ್ತ ಲಕ್ಕಿನತಿ. ನನ್ನ ಮಧ್ಯಾಹ್ನ ಜಪ್ಪುನ. ನನ್ನ ಮೀಪಾದ ಪೂರ ಒಂಚೂರು ಫ್ರೆಶ್ ಅಪ್ ಮಲ್ಪೊಡಾಯನ. ಬೊಕ್ಕ ನನ್ನ ಇತ್ತ ಮೇರ್ ಮಧ್ಯಾಹ್ನ ಬರ್ಪೇರ್ಗೆ, ಅರೆಗೆ ಒಣಸಿದ ದಾಲ ಆವಡತಿ ಚ ಪೂರ ಮಲ್ತದೆ ಗೆಲೆಗೆ. ಬೊಕ್ಕ ದಿಕ್ಕಗ, ಬಾಯ್. ಅವಿಯನ್ ಮೀದ್ ಬತ್ತಾಂಡ್ ಅಲ್ಲ, ಇತ್ತ ತೂಕ್ರಿ ಪೋಂದಿಲ್ಲೆ ಮೀದ್ ಬತ್ತಿನಾಯಿ. ನನ್ನ ಮಧ್ಯಾಹ್ನ ಅಂಡ ಜಪ್ಪರೆ. ಅಲ್ಲಿ ಹಾಯ್ಗೊಂಜಿ ಅವು ಕೈತ ಒಂಜಿ ಬಾರಿ ಅಭ್ಯಾಸ ಆಗ್ತದೆ. ಅಲ್ಲಿ ಅವೇನೊಂಜಿ ನಿಗಲೆ ಮೀನಿ ಗೊತ್ತುಂಡವು. ಅವೇನು ಕೈ ಬುಡ್ರೆಗ್. ಇತ್ತೆ ಮೀಪಾದ್ ಬತ್ತಿನಾಯನ. ನನ್ನ ಡ್ರೆಸ್ ಪೂರ ಪಾರ್ದ್ ನನ್ನ ಉಲಾಯ್ಡೆ ಕುಲ್ಪಾವು. ಇತ್ತೆ ಬುಡುಂಡ ಪಿದಾಯಿ ಪೂರ ಪೋದು ಪೊಕ್ಕಡೆ ಮೀಪಾಯಿನೇ ವೇಸ್ಟ್ ಪನ್ಪಿಲೆಕ ಮಲ್ಪುವೆ. ಐಕಿತ್ತ ನನ್ನ ಉಲಾಯ್ಡೆ ಎಂಚಲ ಎಂತು ಬಾಕಿಲ್ ಪಾರ್ದಾನ ಪಾರ್ದು ಕುಲ್ದ. ಉಲಾಯ್ಡೆ ಕುಲ್ಪಾಂಡ ಲೈಕ್ ಎನ್ನ ಎಡ್ಡೆಗ್ ಪನ್ಯ ಎನ್ನ ಎಡ್ಡೆಗ್. ಸೊ ಎನ್ನ ಚಾನಲ್ ಪೂರ ಏರ್ ಪೂರ ತೂವೊಂದುಲ್ಲಾರೆ, ಸಬ್ಸ್ಕ್ರೈಬ್ ಆತಿಜರ ಅಗುಲು ಮಾತ ಸಬ್ಸ್ಕ್ರೈಬ್ ಆಲೆ ಪ್ಲೀಸ್. ಎಂಕ್ ಸಪೋರ್ಟ್ ಮನ್ಪುಲೆ. Okay, bye.